ಅವು ಮಲ್ಲ ಎಲ್ಲಿಯ ಬಂದ್ವನ ಪ್ರಕ್ರಿಯತ್ತು ಅಂಚಾಯಿ ನಡೆದ ಅವರ ದೈವದ ಕೊಡಿಯಡಿತ ವಾ ವ್ಯತ್ಯಾಸ ಉಂಡ ಅವೇನು ಮಾಧ್ಯಮಡು ಕುಲ್ದು ಚರ್ಚೆ ಮಲ್ಪುನ ವ್ಯತ್ಯಾಸ ಅತ್ತು ಅವೇನು ನಮಕ್ ದೈವದ ಕೊಡಿಯಡಿ ಉಂಡು ಆ ಕೊಡಿಯಡಿಟು ಕೂಟ ಉಂಡು ಅವಳು ಸೇರ್ದು ನಮ್ಮ ತೀರ್ಮಾನ ಮಲ್ಪೊಡು ಈ ವಿವೇಚನೆ ದೈವ ಕಟ್ಟುನಗಲೆಗಳ ಬೋಡು ದೈವದ ನೇಮ ಮಲ್ಪವನ ಕಲೆಗಳ ಬೋಡು ಊರ್ದ ಕಲೆಗಳ ಬೋಡು ಅಪಗ ಮಾತ್ರ ದೈವಾರಾಧನೆ ವ್ಯವಸ್ಥೆ ಆ ಪರಿಶುದ್ಧ ಇರೇ ಸಾಧ್ಯತೆ ಉಂಡು ಇನ್ನು ಮಸ್ತ್ ವ್ಯತ್ಯಾಸವುಳ್ಳ ನಮ್ಮ ದೈವಳಿಗೆ ಪ್ರಚಾರ ಬೋಡ ಆ ಪ್ರಚಾರದ ಶಕ್ತಿಲತ್ತು ಅಕುಲು ವಿಚಾರದ ಶಕ್ತಿಲು ಐಕ್ಯಬೋಡದ ಅವು ಪ್ರದರ್ಶನದ ಕಲೆತ್ತು ದೈವಾರಾಧನೆ ಆ ಪ್ರದರ್ಶನ ಕಲೆತ್ತು ಅವು ನಿದರ್ಶನ ಕಲೆ ಐಕ್ಯಬೋಡಾದ ಇನಿ ಒಂಜಾತ್ ನಮ್ಮ ವ್ಯವಸ್ಥೆಲು ದೈವಾರಾಧನೆದ ಮೂಲ ವ್ಯವಸ್ಥೆಗೆ ಧಕ್ಕೆ ಆವೊಂದುಂಡು ಅವನ ದಯಮಲ್ತದೆ ನಮ್ಮ ಒಟ್ಟಾದ ಸೇರ್ದು ಸರಿಮಲ್ಪುಗ ಪಣಪನ ಪಾತೆರ ಪಂಡೊಂದು ಇನಿ ಪೊರ್ತು ಕಡೆಸದ ಬತ್ತೆ ನಡೆದವರ ದೈವದ ಸೇವೆ ಅವಳು ನಡಪರಿತ್ತಿ ನಡೆದವರ ಏನನ್ನು ಲೆಪ್ಪಡಾದು ಪಾತರ್ರೆ ಅವಕಾಶ ಕಲ್ಪಿಸಾದು ನನ್ನ ದುಂಬುದ ದಿನಕ್ಕೂ ಇಡ್ಲ ದೈವಾರಾಧನದ ಕೊಡಿಯಡಿಟ್ಟು ಯಾನ ವಿನಮ್ರವಾದ ಪಣಪನೆ ಮಾತ ದೈವದ ಆಡಳಿತದ ಕಳ್ಳ ದಯಾನಂದ ಕತ್ತಲ್ ಸಾರಂತೂ ರಾಮೇಶ್ವರ ನೀಲೇಶ್ವರ ಅಂಕೋಲ ತುಳು ರಾಜ್ಯದ ಗಡಿಪುಡೆ ಬುರ್ದು 5 ಪಿದೈಬೋದು ನೇಮ ಕಟ್ಟುಜೆ ಅಲ್ತ ನೇಮ ಹೆಂಗೆ ಬಿಡ್ಚಿ ಅವು ಕೋಟಿ ಕೊರ್ನಲ ನೇಮ ಕಟ್ಟುಜಿ ಕೋಟಿ ಕೊರ್ಪರನಲ್ಲ ನೇಮ ಕಟ್ಟುಜಿ ಎನ್ನ ತರಕ್ ಕೇಪ್ಲ ಪೂ ಬಿಡ್ದು ಬೇತೆ ಪೂ ಕೇಪ್ಲ ಬೇತೆ ಪೂ ಇತ್ತನಲ್ಲ ಕೇಪ್ಲ ಪೂದ ಅಂತೆ ನೇಮ ಕಟ್ಟುಜಿ ದೈವಾರಾಧನೆ ಕೊಡಿಯಡಿದ ಸಾಂಪ್ರದಾಯಿಕ ಚೌಕಟ್ಟೆಂಚಿನುಂಡ ಅವೆನ ಮೀರ್ದು ದಯಾನಂದ ಕತ್ತಲ್ ಸಾರ್ ಕೆಲಸ ಮಲ್ಪುಜಿ ಒಂದು ಯಾರು ನಿಖಿಲ್ ಎದುರು ಕೊರ್ಪುನ ಪ್ರತಿಜ್ಞೆ ಯಾನು ಚಲನಚಿತ್ರ ನಾಟಕ ಸಮ್ಮೇಳನ ಮೆರವಣಿಗೆ ನೆಕ್ ದೈವದ ಅನಿಯಲಂಕಾರ ಗಗ್ಗರ ಸೊತ್ತು ಯಾನು ಕೊರ್ಪುಜಿ ಆ ಮುಖೇನ ನಿಖಿಲೆಗೆ ಅವಡು ದೈವಗ ಅವಡು ಯಾನು ವಂಚನೆ ಮಲ್ಪುಜಿ ಅಂಚಂದು ದೈವದ ಸಂಧಿಪಾರ್ಧನ ಬಂಡು ಕೊರ್ಪೆ ದೈವದ ಕಥೆಕ್ಲೇನ ಪಣಪೆ ದೈವದ ಬಗೆಟ್ ಜಾಗೃತಿ ಮೂಡಿಸವನ ಉಪನ್ಯಾಸ ಕೊರ್ಪೆ ಆತ ಮಾತ್ರ ತಂದೆ ಯಾನು ದೈವಳಿಗೆ ಕಲಿಗಂಗಸರ ಉಂಡ ಇಜ್ಜ ಪಣಪನ ರಡ್ಡನೆ ಆಂಟ ಸಾಮಾಜಿಕ ವ್ಯವಸ್ಥೆಗೆ ಧಕ್ಕೆ